ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಚಿಕನ್ ಮಸಾಲ ಎಂಚ ಮಲ್ಪನದು ತುಕ ನಮ್ಮ ಇಲ್ಲಡೆ ಹೋಟೆಲ್ ಸ್ಟೈಲಡು ರುಚಿಯಾದ ಮಲ್ಪರಾಪುಡು ಹೆಚ್ಚದಲ್ಲ ಬಂಗ ಹೆಚ್ಚಿ ಸುಲಾಬುಡು ನಮ್ಮ ಮುಲ್ತಾರೆ ಪಾಡುಜ ಟೊಮೆಟೊ ಬೊಕ್ಕ ನೀರುಳ್ಳಿದ ಗ್ರೇವಿ ಮಂತೊಂದುರ್ಲ ಬಲೆ ಎಂಚ ಮಲ್ಪನದು ತೂಕ 1 ಕಿಲೋ ಚಿಕನ್ ದೆತ್ತೊಂದೆ ಅನ್ಮೂಲು ಐಕ್ 1 ಚಮಚ ಎತ್ತೆ ಉಪ್ಪು ಪಾಡಿಯೆ ಫಸ್ಟ್ಗೆ ನೆಕ್ಕೊಂಚಿತ್ತೆ 1/4 ಚಮಚದಾತು ಮಂಜುಲ್ದ ಪೊಡಿ ಪಾಡುಡು ಬೊಕ್ಕ ಒಂತೆ ಲಿಂಬೆ ಪುಳಿತ ರಸ ಪಾಡ್ಗ ಮುಲು 1 ಲಿಂಬೆ ಪುಳಿ ಅನ್ಪುಂಟುದು ಐತೆ ಜ್ಯೂಸ್ ತೆತ್ತೊಂದೆ ಅವೇನು ಪಾಡ್ಗ ಖಾಲಿ ಈತೆ ಮುಜೆ ಬಗ್ಗೆ ಪಾಡ್ದು ಫಸ್ಟ್ಗೆ ಅವೇನು ಮ್ಯಾರಿನೇಟ್ ಮಲ್ಪೋಡು ಸರಿ ಇಂಚ ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಲ್ತದು ಅಲ್ಲ ಇಂಚ ಲಾಯ್ಕಡು ಒಂದೇನು ದೀವೋಡು ಕಮ್ಮಿ ಒಂಚಿ 20 ನಿಮಿಷ ಅಂಡಲ ನಮ್ಮ ದೀವೋಡು ಸೈಡ್ ಇತ್ತೆ ಮೂಲು ಬಣಲೆ ದೀತಾನು ಬಣಲೆ ಬೆಚ್ಚಾನಗ ಒಂದಕ್ಕೆ 2 ಚಮಚದ ಅತಿಯಾನು ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚಾನಗ ನೆಕ್ ನಮ್ಮ ಒಂದು ಮ್ಯಾರಿನೇಟ್ ಮಲ್ದಿನ ಚಿಕನ್ ಪೂರ ಇಂಚ ಪಾಡ್ಗ ಏತದಿಂಚುಂಡು ಆತು ಪಾಡ್ಲೆ ಮೇಲಿಗೆಲ್ಲ ಹೆಚ್ಚ ಪಾಡ್ರೆ ಬಲ್ಲಿ ಇಂಚ ಸ್ಪ್ರೆಡ್ ಮಲ್ತದು ದೀವೋಡು ಒಂದಿನಿತ್ತೆ ನಮ್ಮ ಫ್ರೈ ಮಲ್ಪೋಡು ಗ್ಯಾಸ್ ಮೀಡಿಯಮ್ ದೀದು ಇತ್ತೆ 2 ಸೈಡ್ ಇಲ್ಲ ನಮ್ಮ ಪೂರ ಸೈಡ್ ಇಂಚ ಫ್ರೈ ಮಲ್ತೊಂದು ಪೋಡು ಇಂಚ ಮಧ್ಯಡು ಚಮಚೋಡು ಮಗತ್ ಪಾಡೋಡು ಟರ್ನ್ ಮಲ್ತೊಂದು ಎಪ್ಪೋಡು ಅವು ಫ್ರೈ ಆವಡು ಲಾಯ್ಕ್ ಇತ್ತೆ ಒಂಜಿ ಸೈಡ್ ಕಾಯಿಂಡು ತೂಲೆ ಇಂಚ ಇತ್ತೆ ಒಂದೆಟೊಂತೆ ನೀರ್ಲ ಬುಡ್ಪುಂಡು ತೊಂದರೆ ಇಜ್ಜ ಅವು ನೀರನ್ನ ಒಟ್ಟಿಗೆ ಅಂಚನೆ ದೀವೊಲಿ ನಮ್ಮ ಬೊಕ್ಕ ಆ್ಯಡ್ ಮಲ್ಪೊಲಿ ಒಟ್ಟಿಗೆ ಇತ್ತೆ ಒಂದು ಚಿಕನ್ ಫ್ರೈ ಆಂಡ್ 80% ಮೂಲು ಬೇಯ್ದನೊಂದು ಒಂತೆ ಬೇಯರೆ ಬಾಕಿ ಉಂಡು ಅದಕ್ಕೆ ನಮ್ಮ ಒಂದು ನಿಂಚ ದೆತ್ತದು ಬೇಯ್ದು ಒಂಚಿ ಬೌಲಿಗೆ ಪಾಡ್ಗ ನೀರ್ದ ಒಟ್ಟಿಗೆ ಪಾಡ್ಗ ನೀರು ಎಣ್ಣೆ ಒಂತೆ ಲಾಸ್ಟ್ಗೆ ಉರಿದನ ಉಂಡು ಅವೇನೊಂದಕ್ಕೆ ಪಾಡ್ದು ಬಿಡ್ಕ ಇತ್ತೆ ನಮ್ಮ ಮೂಲು 3 ಚಮಚ ಎಣ್ಣೆನು ಬೆಚ್ಚ ಮಲ್ಪುಗ ನೆಕ್ ಮೂಜಿಯಾನು ಮಲ್ಲ ನೀರುಳ್ಳಿದು ತೊಂದೆ ಸಣ್ಣ ಕೊಚ್ಚಿದು ಮಸ್ತ್ ಸಣ್ಣ ಕೊಚ್ಚೋಡು ಮುಂದಿನತ್ತೆ ಲೈಟ್ ಬ್ರೌನ್ ಆಣೆ ಮುಂಟ ಫಸ್ಟಿಗೆ ಫ್ರೈ ಮಲ್ಪೋಡು ತೂಲೆ ಇತ್ತೆ ಲೈಟ್ ಬ್ರೌನ್ ಆಂಡು ನೆಕ್ಕಿತ್ತೆ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ 2 ಚಮಚ ಪಾಡ್ದೆ ಮೂಲು ಇತ್ತೆ ಒಂದೇ ತೊಟ್ಟಿಗೂ ಕೂಡ ಅವರ ಫ್ರೈ ಮಲ್ಪೋಡು ನಮ್ಮ ನೀರುಳ್ಳಿ ತೊಟ್ಟಿಗೂ ಇತ್ತೆ ಒಂದು ಲಾಯ್ಕ್ ಫ್ರೈ ಆವಡು ಕೂಡ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಫ್ರೈ ಆವಡು ಇತ್ತೆ ತುಲೆ ಒಂದು ಲಾಯ್ಕಡೆ ಫ್ರೈ ಆತಂಡು ಇತ್ತೆ ಮಸಾಲ ಪಾಡ್ಗ 2 ಚಮಚ ಮೂಲಿಯಾನು ಕೆಂಪು ಮುಂಚಿದ ಪೊಡಿ ಪಾಡ್ದೆ ಯಾನು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡ್ದೆ ಒಂದಿಟ್ಟು ಕಲರ್ ಲಾಯ್ಕ್ ಬರ್ಪುಂಡು ಇತ್ತನೆಕ್ 1 ಚಮಚ ಕೊತ್ತಂಬರಿದ ಪೊಡಿ ಪಾಡಿಯಾನು 1 ಚಮಚ ಜೀರಿಗೆದ ಪೊಡಿ ಬೊಕ್ಕೊಂದು ಚಮಚ ಗರಂ ಮಸಾಲ ಪೊಡಿ ಪಾಡೋಡು ಅರ್ಧ ಚಮಚದಾತು ಮಂಜುಲ್ದ ಪೊಡಿ ಇತ್ತೆ ಒಂದನ್ನು ಪೂರ ಪಾಡ್ದು ನಮ್ಮ ಲಾಯ್ಕಡು ರೋಸ್ಟ್ ಮಲ್ಪೋಡು ಒಂದು ಮಸಾಲೆ ಲಾಯ್ಕಡು ಕಾಯೋಡು ಇಂಚ ಒಂಜಿ 3 ನಿಮಿಷ ಅಂಡಲ ಒಂದು ಮಸಾಲೆಯನ್ನು ನಮ್ಮ ಫ್ರೈ ಮಲ್ಪೋಡು ಅವು ಎಣ್ಣೆ ಸೈಡ್ ಇಂಚ ಬುಡೊಂದು ಬರ್ಪುಂಡು ಅದ ಮುಟ್ಟ ಫ್ರೈ ಮಲ್ಪೋಡು 3 ಟೊಮೆಟೊದ ಪೇಸ್ಟ್ ಪಾಡಿ ಏನಿತ್ತೆ ಮೀಡಿಯಮ್ ಟೊಮೆಟೊ ಮಸ್ತ್ ಮಲ್ಲತ್ತು ಮಿಕ್ಸಿಡ್ ಪಾಡ್ದೇನು ಪೇಸ್ಟ್ ಮಲ್ದೆ ಟೊಮೆಟೊದ ಡೈರೆಕ್ಟ್ ಪಜ್ಜಿಯ ಟೊಮೆಟೊದ ಮಲ್ದನ ಅವೇನು ಪಾಡ್ದಿತ್ತೆ ಮಿಕ್ಸ್ ಮಲ್ತೆ ಜಸ್ಟ್ ಇತ್ತೆ ನಮ್ಮ ಒಂದೇನು ಬಾಯಿ ಮುಚ್ಚಿದು ಬೇಯ್ಪಗ ಅವು ಟೊಮೆಟೊ ಸರಿ ಬೇಯೋಡಾಯ್ತು 3 ನಿಮಿಷ ಆಂಡು ತುಲೆ ಎಣ್ಣೆ ಬಿಡ್ತುಡು ನೆಕ್ಕಿತ್ತ ಉಪ್ಪು ಪಾಡ್ಗ ನಮ್ಮ 1 ಚಮಚ ಉಪ್ಪು ಪಾಡಿಯಾನು ನೀರು ಪಾಡ್ಗ 1 ಕಪ್ಪದಾತು ತುಲೆ ನಿಕ್ಲಿಗೆ ಹೆಚ್ಚ ನೀರು ಬೋಡಂಡೆ ಹೆಚ್ಚೆಲ್ಲ ಪಾಡೋದು ತೊಂದರೆ ಹೆಚ್ಚಿ ಮಿಕ್ಸ್ ಮಲ್ಪುಗ ಕೊದ್ದಿ ಬರೋಡು ಅಲ್ಲ ಇಂಚ ಕೊದ್ದಿನಗಲೆ ಎಣ್ಣೆ ಇಂಚ ಮಿತ್ತೋಡು ಒಂದುಂಡು ಅಂಚಲ ಆಯ್ಕೊಡು ಕೊದ್ದೋಡು ಫಸ್ಟಿಗೆ ಇತನೆಕ್ಕೆ ಅನ್ನೊಂದು ಚಿಕನ್ ಆ್ಯಡ್ ಮಲ್ಪೆ ಚಿಕನ್ ಪೂರ ಪಾಡ್ದಿತ್ತೆ ಮಿಕ್ಸ್ ಮಲ್ಪುಗಲ್ಲ ಆಯ್ಕೊಡು ಇಂಚ ಮತ್ತೆ ಮಿಕ್ಸ್ ಆಂಡು ಚಿಕನ್ ನನ್ನ ಒಂತೆ ಬೇಯರೆ ಪಾಕಿಂಡು ಒಂಜಿ 2 ನಿಮಿಷ ನಮ್ಮ ಬೇಯ್ಪಾವುಡು ಬಾಯಿ ಮುಚ್ಚಿದು ಗ್ಯಾಸ್ ಮೆಲ್ಲದು ಇದು ನಮ್ಮ ಬೇಯ್ಪಾವುಡು ತುಲೆ ಇಂಚ ಇತ್ತೆ ಚಿಕನ್ ಲಾಯ್ಕಡೆ ಬೇಯ್ದನು ಮೂಲು ತುಲೆ ಎಣ್ಣೆಲ್ಲ ಮೂಲು ಮಿತ್ತು ಬಿಡ್ತು ಎಣ್ಣೆ ಜಾಸ್ತಿ ಅಂತ ತೋಚನ ನಿಕ್ಕಲು ಕಮ್ಮಿ ಮಲ್ಪೊಲಿ ಮತ್ತು ಲಾಯ್ಕಡೆ ಒಂಚೂರು ಮಿಕ್ಸ್ ಮಲ್ಪುಗ ಚಿಕನ್ ಗ್ರೇವಿ ರೆಡಿ ಆ್ಯಂಡ್ ಚಿಕನ್ ಮಸಾಲ ಫ್ರೆಂಡ್ಸ್ ಮಲ್ತು ತುಲೆ ಒಂದು ಚಪ್ಪ ಇಬ್ಬಕ ತುಲೆ ಇಂಚ ಲಾಯ್ಕ್ ಒಯ್ತೊಂದು ಮತ್ತು ದಪ್ಪ ಹಾಪುಡು ಗಸಿ ಒಂದು ಚಪಾತಿ
ರೋಟಿ ಇಚ್ಚಿನ ಉಪ್ಪು ತೊಟ್ಟುಗ್ಲ ಮಸ್ತ್ ಲಾಯ್ಕ್ ಆಪುಂಡು. ಎನ್ನ ಚಾನೆಲ್ ಇಷ್ಟ ಅಂಡ ನಿಕುಲು ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಥ್ಯಾಂಕ್ ಯು ಸೋ ಮಚ್.